ಬಡೂರು ರಮಣತ್ರೈನ ಕಂಬಳ ಬಂಟ್ವಾಳದ ಬಂಟ್ವಾಳದ ಮುಕುಲು ಬಂದಿರು ಎಂಕಲಾಡಿಗೆ ಕೋಣಪ್ಪ ಬಂದು ಮುಕುಲು ಒಳ್ಳೆರು ಮಸ್ತ್ ಜನ ನಮ್ಮ ಬೇರೆ ಕಡೆಗೆತ್ತ ಒಂಜಿ ಮೂರ್ತ ಜಪ್ಪರಗೋಸ್ಕರ ಅಂತ ಅವು ಅಲ್ಪ ಸುರುಕಿ ಒಂದು ಸೆಮಿ ಮುಟ್ಟ ಬರ್ತಂಡೆ ಒಳ್ಳೆ ಒಂದು ಆತಜಿ ಸೆಮಿ ಬರಂದ ಎಂಕ್ಲ ಒಳ್ಳಜ್ಜಿ ಎಂಕ್ಲೆಗೆ ಅಪ್ಪ ನಾಯ ಬಲ್ಲದ ಎಲ್ಲಿ ಇಟ್ಲ ನಂದಳಿಕೆ ಭಟ್ರು ಬುಕ್ಕ ಅದು ಸನೀಲ್ ಹತ್ತೂರದ ಮನ್ಮಾಸೆ ಎಂಕ್ಲು ನಾಲೇ ಜನ ಎಂಕ್ಲು ಸೆಮಿಡಿ ಪುಡಿ ಆನಂದ ಎಲ್ಲ ಗಿಡ ಇದೆ ಆನಂದ ಇತ್ತು ಇನಿಕ್ಲ ಆನಂದಾಗ ನಮ್ಮ ಪುಟ್ಟಾಡ್ಲ ಅಪ್ಪುಡ್ಲ ಬಾರಿ ಒಂಜಿ ಇದು ಈ ಸಾರಿ ಇಲ್ಲ ಪಂಡೆ ಐಟೆ ಜತೆಟೆ ಅನ್ನ ಮೆಟ್ಲು ಮಾಡ್ತು ಕೊರ್ಪಾಯ ಬಂದು ಆನಂದರ ಒಂಜಿ ಇದು ಆಯ್ಗ ಬಾರಿ ನಟು ಆಯ್ಗ ನಮ್ಮ ನಿಶಾಂತ್ ಶೆಟ್ಟಿಲ ಸೀರೀಸ್ ಮಲ್ತು ಕೋರ್ದೆ ಅವು ನಂದರಿಕೆ ಪಟ್ನ ಮೋಡೆಟ್ಲ ಐನೇ ಸೀರೀಸ್ ಮಲ್ತು ಕೊಡ್ತಾನು ಐದು ಕನ್ಯಾ ಸಾರಿ ಪಡ್ನ ಕಾಜಟ್ಲ ನಿಶಾಂತ್ ಶೆಟ್ಟಿ ಮಗಳೊಟ್ಟಿಗೆ ಎಡ್ಡೆ ಒಂಜಿ ಇದು ಮಲ್ಪಣೆ ತುಂಬೊಡ್ದು ಇಂಚಿ ಇದು ಮಲ್ಪಣೆಗೆ ಆಲದಂಗಡಿ ರವಿ ನಿತ್ತೆ ಆಲದಂಗಡಿ ಆಲದಂಗಡಿ ರವಿ ಆಯ್ ನಮ್ಮೊಟ್ಟಿಗೆ ಇತ್ತಲ ಗಿಡ ಒಂದಿತ್ತೆ ಆಯ್ ಪಂಡೆ ದನಿಕುಲೆ ಮುಲ್ಪ ಎಂಕಲ್ನ ಕಕ್ಕೆ ಪದೋಡು ಕಣತಿಯರ್ದ ಅಲ್ಪ ಒಂಜಿ ಎರುಂಡು ಅವು ನಮ್ಮ ಎಂಚಲ್ಲ ತೂಕ ಯಾನೇನು ಪಾತೆರು ಅಂಚ ಆಯೆ ಏನು ಮಾಡ್ತದ ಕಣತಿಯರ್ ಇತ್ತಂದುವೆ ಪುಟ್ಟೆಲ ಅಂದೆ ಕಕ್ಕೆ ಪದೋಡಿ ಅಂದೆ ಕಣತಿಯರ್ ದೇಜನ ಶೆಟ್ಟು ಕೊಳಚುರ್ದಾರೆ ಪಂಡದು ಅಂಚ ನಂದಳಿಕೆ ಪಟ್ಟಣ ಮೋಡೆಡ್ ನೆಕ್ ಪಡ್ದು ಎಂಗ್ಲಿ ಸೀರೀಸ್ ಆತನ ಐಟ್ಲ 11 ಮೆಡ್ಲ್ ಆತನ 17 ಕಂಬಳಡ್ 11 ಗಿಡ ಶೆಟ್ರಿ ನಮ್ಮ ನಿಶಾಂತ್ ಶೆಟ್ರಿ ಗಿಡ ಕೂಳೂರು ಪೊಯ್ಯಲು PR ಶೆಟ್ರನ 1ನೇ ನಂಬರ್ದಲ್ಲಿಗೆ 30ನೇ ವರ್ಷದ ವೇಣೂರು ಪೆರ್ಮುಡ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳಕೂಟದ ಬಲ್ಲ ವಿಭಾಗದ 1ನೇ ಬಹುಮಾನ. ಆತ್ಮೀಯ ವೀಕ್ಷಕರೇ ನಿಖಿಲ್ನ ಸಪೋರ್ಟ್ಗೂ ಉಡಲ್ದಿಂದಿನ ಸೊಲ್ಮೇಲು ಎಂಗ್ಲ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ನಿಖಿಲ್ ಸಬ್ಸ್ಕ್ರೈಬ್ ಮಲ್ತನ ನನಾತು ವಿಡಿಯೋ ಮಲ್ಪರೆ ಎಂಗ್ಲ ಉಮೇದ್ ಬರ್ಕೊಂಡು ವಾಯ್ಸ್ ಆಫ್ ಪುತ್ತೂರದ ಮಾತಾ ವೀಕ್ಷಕರಿಗೆ ನಮಸ್ಕಾರ. ವೀಕ್ಷಕರೇ ನಮೈನಿ ಕೇರಳದ ಮಂಜೇಶ್ವರದ ಕುಳೂರು ಪಂಪನ ಜಾಗಡುಳ್ಳ ನಮ್ಮೊಟ್ಟುಗುಳ್ಳೇರು ಕಂಬಳ ಕೂಟಡು ಏರುಕಟ್ಟದ ಬಾರಿ ಪುದರ್ ಮಲ್ತನ ಏರುತ್ತ ಯಜಮಾನ್ರು ಕುಳೂರು ಪೊಯ್ಯಲು PR ಶೆಟ್ರುಳ್ಳೇರು ಅಂಜಾನೆ ನಮ್ಮ ಕುಳೂರು ಪೊಯ್ಯಲ್ಗೆ ಬೈದ ಬಲ್ಲೆ PR ಶೆಟ್ರಡ ಪಾತಿರ್ಕ ಆರಡ ಪಾತಿರ್ದು ಆರನ ಕಂಬಳ ಕ್ಷೇತ್ರದ ಅನುಭವ ಆಯ್ತುಂಡು ಅವತ್ತನಿತ್ತೆ ಕೂಳೂರು ದಿಪ್ನ ಎರುತಾಪುರ ಪರಿಚಯ ಮಲ್ತನ್ ಬರ್ಕ ಸರ್ ನಮಸ್ತೆ. ಏನ್ ತೊಳ್ಳರ್ ಸರ್? ಫೈನ್ ಸರ್ ಇತ್ತೆ ಕಂಬಳ ಸ್ಟಾರ್ಟ್ ಆಯ್ರ ಒಂಜರ ತಿಂಗಳು ಒಂಜಿ ಕುದಿಪುರ ಮಲ್ತಾರು ಎಂಚ ಸಿದ್ಧತೆ ಸರ್ ಬರಪಿಸರ್ತಿದ ಸೀಸನ್ ಎಂಚ ಸಿದ್ಧತೆ ಎಂಕ್ಲಿತ ಈ ಸರಿ ಎನ್ನ ದುಂಬೋಡ್ ದಿಂಚೆಂಕ್ ಏನ ಕಂಬಳದ ದ್ವಾತನೆ ಪಂಡ ಎಂಕ್ಲ ಏರಿಮಾರು ಗೋಪಾಲಕೃಷ್ಣ ಭಟ್ನ 2-6 ಕೆಲವು ಆರ್ನ ಎಲ್ಲಿಡಾರ್ ಗಿಡವೇರಿ ಮಳ್ಳ ಏನಡುಕ ಯಾನಕ ಅಂತ ಏನು ಪ್ರಾಕ್ಟೀಸ್ ಮಾಡ್ತದ ಮಳ್ಳ ನೆಟ್ಟ ಗಿಡ ಉಂಟು ಕನ್ಯಾ ಸಾರಿ ಲಂಚನೆ ಎಂಕ್ಲೆ ಕೊಳಚೂರು ಸುಕುಮಾರ್ ಶೆಟ್ಟನೊಟ್ಟುಗಿತ್ತದು ಬೇತೊಂಜಿ ರಡ್ಡು ಕಡೆ ತೇರುನು ಪಾಡ್ದು ಒಂಜಿ 3-4 ಮೆಟ್ಲ್ ಆದಂಡು ಅಂಚನೆ ಇತ್ತೆ ಈ ಸಾರಿ ಅಂಜನ ಪಂಡ ನೆಕ್ ಕಾಜಾನ ಪಾಡ್ದು ಏರಿಮಾರು ಭಟ್ನ ಕಾಜಾನ ಪಾಡ್ದು ನೆಟ್ ಸೀರೀಸ್ ಆದಂಡು ಒಂಜಿ ಟೈಮ್ ಆಡು ಐಕದ ಬ್ಯಾಕ್ ಒಂಜಿ ವರ್ಷ ಕಾಜಾಗಲ ಐಕು ದುಂಬು ವರ್ಷಡ್ ಎಂಕ್ ವೈಟ್ಲ ಮೆಟ್ಲ್ ಇಜ್ಜೆಂದು ಇಜ್ಜಿ ಇತ್ತ ನಂದಳಿಕೆ ಇಪ್ಪನ ಬಟ್ರಡ ಇತ್ತನ ಮೋಡೆಟ್ಲ ಪಾಡ್ದ ಐಟ್ಲ ಸೀರೀಸ್ ಆತಂಡು ಅಪ್ಪುಲ ನಂದಳಿಕೆ ಮೋಡೆಲ್ಲ ಐಗ ದುಂಬೋರ ಮಡ್ಯಡ್ ಒಂದು ಕಾರ್ಕಳದ ಜೀವನ್ದಾಸ್ ಅಡ್ಡಿ ಅಂತ ಮುಖೇಶಗೆ ಪಾಡ್ದಲ್ಲ ಐನೆಟ್ ಮೂಜಿ ಮೆಟ್ಲ ಐಡ್ ಬುಕ್ಕ ಬೇತೆ ಏರುಟು ಪಾಡ್ದಲ್ಲ ನಂಕದಲ್ಲ ತೊಂದರೆ ಆಚಿ ವೈಟ್ ಪಾಂಡಲ್ಲ ಅಪ್ಪು ಒಂಜಿ ಫಾಲೋ ಮಾಡ್ತಂದು ಪೋಪೆ ಒಂಜಿ ಧೈರ್ಯ ಫಸ್ಟ್ ಪನ್ಲೆ ಸರ್ ಇತ್ತೆ ಕಂಬಳ ಕೂಟಗ್ ವೈಕದ್ ಬರ್ತಾರೆ ವೈಕದ್ ಕಂಬಳ ಬಂಡ ಯಾನ ಕಂಬಳದ ಕ್ಷೇತ್ರ ಡೇಜಿ ನಮ್ಮೆರೆಗೂ ಅಂತ ಇಂಟ್ರೆಸ್ಟ್ ಇತ್ತು ಅಪ್ಪಗಪ್ಪ ಒಂದು ಬರೋದು ಅಪ್ಪ ಯಾನ ಎಲ್ಲಿ ಜನ ಬಂಡ ಎಂಕ್ಲ ಒಂಜಿ ಗ್ರಾಮ ದೈವ ನಾವು ಮುಲ್ಪ ಧೂಮಾವತಿ ಬಂಡ ಎಂಕ್ಲ ಗ್ರಾಮ ದೈವ ಎಂಕ್ಲ ಮುಲ್ಪ ಆ ದೈವದ ಒಂಜಿ ನೆಟ್ಟಿ ಅರಸಂಕಲೇರು ದೈವ ಬುಕ್ಕ ಪರಿವಾರ ದೈವಗಳು ಮಸ್ತ್ ಉಳ್ಳ ಐಕ್ ಮುಲ್ಪ ಕಂಬಳ ಉಂಟು ಅವು ಸಣ್ಣ ಎಡಮ ಮುಡಿಕಂಡ 4 ಎಕರೆ ಜಾಗ ಮಲ್ಲ ಕಂಬಳದ ಪ್ರಸಿದ್ಧವಾಯಿನ ಒಂಜಿ ಎಂಕಲ್ನ ಪ್ರಾರಂಭದ ಒಂಜಿ ಕಂಬಳ ಅವು ಕೆಲವು ಸಮಯದ ಉದ್ದು ಇದ್ದನು ಐದು ಒಂಜಿ ಎಂಕಲ್ನ ನೇತೃತ್ವಡು ಎಂಕಲ್ನ ಬೂಡ್ದಾರು ದಾಸಣ್ಣ ಆಳ್ವೇರ ಪಂಡು ಆರ್ನ ನೇತೃತ್ವಡು ಅಪ್ಪನ ಪ್ರತಿ ಒಂಜಿ ದೈವ ಕಾರ್ಯಗಳು ಅಪ್ಪಗ ಅವು ಉಂತಿತನೆಗ್ ಪ್ರಾರಂಭ ಮಲ್ಪೋಡ್ದಾರ ಐಕ್ ಎರು ಜಪ್ಪದವಡು ಆ ಎರು ಇತ್ತ ಎಂಕಲ್ಲೆ ಆತಿಯಲ್ಲಿ ಈ ಊರುಡು ಎರು ಇಜ್ಜಾಂಡು ಎಂಕಲ್ನ ಮುಟ್ಟಡು ಒಂಜಿ ಎರುತ ಅಕ್ಲಿತ್ತೇರು ಅಕಲ್ನ ಪಂಡೆ ಅಂತ ಮೂರ್ತ ಒಂಜಿ ಜೊತೆ ಓಣ ಎರು ಒಂಜಿ ಕೊಣಾಲೆ ಪಂಡೆ ಅನ ಪಂಡೆ ಅಕ್ಲು ಒಂಜಿ ಕಾಸೋಡು ಅಂಚೆ ಒಂಜಿ ಜನತ ಎರು ರಡ್ಡು ಎಲ್ಲಿಯ ಕಂಜುಗಳೇನ ಕೊಣಂತ ಜಪ್ಪಡೇರು ಅಂಚ ಆ ಟೈಮ್ ನೋಡಿ ಎನ್ನ ಮುಲ್ಪ ಬೇಲೆ ಹಾಕ್ಲು ಒರ್ಬ ಜನ ಬೇಲೆ ಹಾಕ್ಲು ಕಾಮು ಉಳ್ಳೇರು ಮುಲ್ಪ ಎನ್ನ ಮಗೇಲ ಅಪ್ಪ ಇಂಟ್ರೆಸ್ಟ್ ಇತ್ತೆ ಆಯ್ ಅಪಗ ಮೂಡೂರು ಬಡೂರು ರಮಣತ್ರೈನ ಕಂಬಳ ಬಂಟ್ವಾಳದ
ಮುಕುಲು ಬಂದಿರು ಎಂಕ್ಲಾಡಿಗೆ ಕೊಣಪ್ಪ ಬಂದು ಮುಕುಲು ಒಳ್ಳೆರು ಮಸ್ತ್ ಜನ ಎರು ಏರು ನಾವು ನಮ್ಮ ಬೇರು ನಮ್ಮ ಬೇರೆ ಕಡೆಗೆತ್ತ ಒಂಜಿ ಮೂರ್ತ ಜಪ್ಪ ಎರಗೋಸ್ಕರ ಅಂತ ಅವು ಅಲ್ಪ ಸುರುಕಿ ಒಂದು ಸೆಮಿ ಮುಟ್ಟ ಬರ್ತಂಡೆ ಫಸ್ಟ್ ನಿಕ್ಲು ಪೋಯಿನ ಬಳ್ಳದ ಎಲ್ಲಿಯಟೆ ಬಳ್ಳದ ಎಲ್ಲಿಯಟೆ ಅಂಚೆ ಆದ ಮಗನ ಇಂಟ್ರೆಸ್ಟ್ ಒಂಜಿ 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 ಮಲ್ತದ ಕನ್ನಡ ಬಳ್ಳದ ಎಲ್ಲಿಯ ರಡ್ಡು ಜತ ಇತ್ತಾನೆ ಎಬಿ ಅಂಚೆ ನಾಯರ್ದ ರಡ್ಡು ಜತ ಇತ್ತಾನೆ ಎಬಿ ಅವಲ ಎಲ್ಲಿಯಾನೆ ನಾಲ್ ಜೊತೆ ಇರು ಇತ್ತಾನೆ ಎಣ್ಮೆರು ಇತ್ತ ಪಣಂದು ಅದು ಬೇತೆ ಬೇತೆ ಚೇಂಜಸ್ ಪಣ ಎಂಕ್ಲು ಓಲ್ಲ ಒಂದು ಆತಜಿ ಸೆಮಿ ಬರಂದ ಎಂಕ್ಲು ಓಲಜ್ಜಿ ಎಂಕ್ಲಿಗೆ ಅಪ್ಪಗ ನಾಯ ಬಳ್ಳದ ಎಲ್ಲಿ ಇಟ್ಲ ನಂದಳಿಕೆ ಭಟ್ರು ಬೊಕ್ಕ ಸಾಧು ಸನೀಲ್ ಹತ್ತೂರದ ಮನ್ಮಾಸೆ ಎಂಕ್ಲು ನಾಲೇ ಜನ ಎಂಕ್ಲು ಸೆಮಿ ಇಡಿಪುಡಿ ಯಾಪ ಸೆಮಿ ಬಿಟ್ಟು ಸರಾಗಿ ಬರೋಯ್ತ ಬಳ್ಳಿರ್ಲ ಸೆಮಿಡಿ ನಾಯರ್ದ ಎಲ್ಲಿ ಇಟ್ಲ ಸೆಮಿ ಅಂಚಾದ ಒಂಜಿ ಇಂಟ್ರೆಸ್ಟ್ ಹೋಂದಿತ್ತ ಐಡುಗ ಎಲ್ಲಿಯದ ಬಾರಿ ಬಂಗಾಪುಡು ಬಂದು ಎಂಕ್ಲು ಅವು ಪಂಡ ರಡ್ಡು ಅವು ಮಲ್ಲೆ ಆಯ್ಬಿಟ್ಟು ದಾದಾನ್ ಪೇಲ ಮಲ್ಲೆಟ್ ಎಂಕ್ಲೆ ಕಾಂಪಿಟೇಷನ್ ಮಲ್ಪುಣ ಕೆಪಾಸಿಟಿ ಇಜ್ಜಿ ಮಲ್ಲ ಮಲ್ಲ ಏರು ಇಪ್ಪನಾಗ ಬರ ಆತ ಮಾರೊಂದು ಜಾಲ ಪಂಡ ಆತ ಫೈಟ್ ಬೋರ್ಡ್ ಎಡುಕ ನಾನಂದು ಎಲ್ಲಿಯನ್ ಸೆಟ್ ಮಾಡ್ಪಾರ ಅಪ್ಪಜಿ ಬಂದು ಬಳ್ಳದ ಮಲ್ಯಕ್ಕೆ ಪೋಯ ಬಳ್ಳದ ಮಲ್ಯಕ್ಕೆ ಪೋದು ಇತ್ತ ಬಳ್ಳದ ಮಲ್ಯಟೆ ಎಂಕ್ಲು ಗಿಡ ಒಂದಲ್ಲ ಪಂಡ ಎಂಕಲ್ನ ದೈವದ ಒಂಜಿ ಎಪ್ಪುಡು ಅಂತ ಪಂಡ ಎಂಕಲ್ನ ಒಂದು ಪ್ರಭಾವ ಏನೋ ಒಂಜಿ ಈ ಧೂಮಾವತಿ ಬಂದ್ಬಿಡ ಎಂಕಲ ಗ್ರಾಮ ದೈವ ಒಂಜಿ ಪ್ರಧಾನ ಆ ಒಂಜಿ ಪುದರಡಿ ಎಂಕ್ಲು ಪೋಪ ಪಂಡ ಎಂಕ್ಲು ಓಲ ಹೋದು ಈ ಗ್ರಾಮದ ಓಲ ಎಂಕ್ಲೆಡ್ ಓಲ ದ್ವಾತೈ ಊರದ ಸಂಪ್ರದಾಯ ಮಗನ ಒಂಜಿ ಆಸಕ್ತಿ ಇದು ಪಂಡರು ಫಸ್ಟ್ ನಿಕ್ಲು ಬಂಟ್ವಾಳಕ್ಕೆ ಪೋಯಿರುತ್ತೆ ಅಪ್ಪಗ ಇತ್ತನ ಇರುತ್ತ ಪುದರ್ ಬಂಡ್ಪುಂಡ ಮೋಡೆಲ ಕಾಟಿಲ ಇತ್ತ ಮೋಡೆಲ ಕಾಟಿಲ ಅವು ಒಂಜಿ ಏತ್ ವರ್ಷ ಇತ್ತು ನಿಕ್ಲ ಅಲ್ಪ ಅಪ್ಪಗ ಒಂಜಿ 5 ವರ್ಷ ಇತ್ತು 5 ವರ್ಷ ಮಲ್ಲೆ ಮೆಡ್ಲಾತಂಡ ಅಪ್ಪಗ ಏರಿಗೆ ಮೆಡ್ಲಾತಂಡ ಐಟು ರಡ್ಡು ಮೆಡ್ಲಾತನ ಅಪ್ಪಗ ಆ ಒಂಜಿ ಚೇಂಜಸ್ ಮಲ್ತೊಂದೈತೆ ಅದಕ್ಕೆ ಒಂಜಿ ಮುಲ್ತೊಂದು ಒಂಜಿ ಬೊಳ್ಳಾನೆ ಕೊಣತ್ತೆ ಐಟ್ಲ ಎಂಕ್ಲೆಗ್ ಮೆಡ್ಲಾತಂದು ಅವು ಆದಿ ಎಂಕ್ಲ ಸಾಣೂರು ಆಚಾರಿಗೆ ಏನು ಕೊರಿಯ ಬೊಳ್ಳಾನೆ ಅವತ್ತೆ ಕರಿನ ಸುಂದರ ಆಚಾರ್ಯ ಅಂಜ ಬೇತೆ ಬೇತೆ ಕಡೆ ನಮ್ಮ ಒಂದು ಅದು ಒಂದು ಕೊರೊಂದಿದ್ದಾರೆ ಇತ್ತೆ ಫಸ್ಟ್ ಗೀರ್ನ ಎರುಗಡೆ ಏರು ಸರ್ ಎಲ್ಲೆಡಿ ಬಣ್ಣಾಗ ಎಂಕ್ಲ ಯೋಗಿ ಶೆಟ್ಟಿ ಬಣ್ಣ ಎಂಕ್ಲ ಎಂಕ್ ಸಂಬಂಧ ನಮ್ಮ ಇಲ್ಲದ ಮುಟ್ಟಾಡಿ ಅದೇ ಪುರ ಏನು ಮಾಡ್ತೋಯ್ತಾನೆ ಮುಳ್ತಾಕಳಿ ನಮ್ಮ ಎಂಕ್ಲ ಬೇಲೆದಾಕಲ್ಲ ಬೇತ ಪಿದಾಯ್ದಾಕಲ್ಲ ಆ ಟೈಮ್ ಬಿಟ್ಟು ಐದು ಬುಕ್ ಎಂಕ್ಲ ಜಯಣ್ಣೆ ಅರಂತ ಬೆಟ್ಟು ಜಯ ಶೆಟ್ರು ಬಂದಿದ್ದೇರಿ ಆರು ಬಳ್ಳದ ಮಲ್ಲೆ ಮುಟ್ಟಾಕಲ ಅವ್ರಿಗೆ ನೋಡ್ತೇರಿ ಅಂಚ ಅದು ಐದು ಬುಕ್ ಎಂಕ್ಲು ಪ್ರತಿಯೊಬ್ಬರ ಚೇಂಜಸ್ ಆನಕ ನಂದಳಿಕೆ ಬಟ್ರನೊಟ್ಟಿಗಿತ್ತೆ ಬೊಕ್ಕ ಅಡ್ಕ ಕೊಳಚೂರ್ದ 2 ವರ್ಷ 3 ವರ್ಷ ಕೊಳಚೂರ್ದ ಸುಕುಮಾರ ಶೆಟ್ರು ನೋಡುತ್ತೆ ಅಡ್ಕ ಕೊಳಕೆ ದಕ್ಕಲ್ ನೊಟ್ಟುಗಳ ಸೇರಿದೆ ಆನಂದೇಲ ಅದೇ ಗಿಡ ಇದೆ ಆನಂದಾಗ ಇತ್ತು ಇನಿಕ್ಕಲ ಆನಂದಾಗ ನಮ್ಮ ಪುಟ್ಟಾಡ್ಲ ಅಪ್ಪುಡ್ಲ ಬಾರಿ ಒಂಜಿ ಇದು ಈ ಸಾರಿ ಇಲ್ಲ ಪಂಡೆ ಐಟೆ ಜತೆಟೆ ಅನ್ನ ಮೆಟ್ಲು ಮಾಡ್ತು ಕೊರಪಾಯ ಬಂದು ಆನಂದರ ಒಂಜಿ ಇದು ಬಟ್ ಆಯ್ಗ ಬಾರಿ ನಟು ಆಯ್ಗ ಒಂಜಿದ ಅಡ್ಕ ನಮ್ಮ ನಿಶಾಂತ್ ಶೆಟ್ಟಿಲ ಸೀರೀಸ್ ಮಾಡ್ತು ಕೋರ್ದೆ ಅವು ನಂದಳಿಕೆ ಪಟ್ನ ಮೋಡೆಟ್ಲ ಐನೇ ಸೀರೀಸ್ ಮಾಡ್ತು ಕೊಡ್ತಾನು ಐದು ಕನ್ಯೆ ಸಾರಿ ಪಡ್ನ ಕಾಜಟ್ಲ ಶೆಟ್ರು ನಿಶಾಂತ್ ಶೆಟ್ಟಿ ಮಾಡ್ತಾರೆ ಬಳ್ಳದ ಎಲ್ಲಿ ಹಣ್ಣು ನಾರದ ಎಲ್ಲಿ ಹಣ್ಣು ಬಳ್ಳದ ಮಲ್ಲಗ ಬತ್ತಿ ಬುಕ್ಕನೆ ನಮ್ಮ ಒಂಜಿ ಪುದರ್ ಕಂಬಳಡ್ ಬಾರಿ ಒಂಜಿ ಪ್ರಸಿದ್ಧಿಗೆ ಕುಳೂರು ಪೊಯ್ಯಲ್ ಇತ್ತ ಪಂಡ ಫಸ್ಟ್ ಬಳ್ಳದ ಮಲ್ಲ ವಿಭಾಗ ಏಪ ಸ್ಪರ್ಧೆ ಮಾಡ್ತಾರೆ ಬಳ್ಳದ ಮಲ್ಲ ಪಂಡ ಎಂಕ್ಲ ಒಂಜಿ ಬಾರಿ ಕಾಂಪಿಟೇಷನ್ ಅಂತ ಒಂಜಿ ಒಂಜಿ ಮಲ್ಲೆ ಆಂಡ್ ಮಲ್ಲೆ ಆದ್ ಮಂಜೇಶ್ವರ ಕಂಬಳ ಇತ್ತು ಮಂಜೇಶ್ವರ ಕಂಬಳ ನಾನಿ ಮೆಡ್ಲ ಆಂಡ್ ಪೈವಳಿಕೆದ ಕಂಬಳ ಸರಾಗಿ ಅಂದ್ ಮಂಜೇಶ್ವರ ಎಂಕ್ ಬಡ್ಲ ಆ ಏರುನು ಮಾಡ್ತಾ ಎಸ್ ಬಂದು ಒಂಜಿ ಕಡಪದಾರ ಇತ್ತೇರಿ ಆರ್ನ ಒಂಜಿ ಏರು ಗೆತ್ತದ ಎಡುಕ ಎಂಗ್ಲೆಗ್ ಒಂಚೂರು ನಾಡ್ ಬುಕ್ಕ ತೂನಾಗ ಲಾಸ್ಟ್ಕ್ ಮಲ್ಲೆ ಕದನಕ ಒಂಜಿ ಆ ಕಡೆ ಎಂಗ್ಲೊಟ್ಟಿಗೆ ಎಡ್ಡೆ ಒಂಜಿ ಇದು ಮಲ್ಪಣೆ ದುಂಬೊಡ್ದು ಇಂಚಿ ಇದು ಮಲ್ಪಣೆಗೆ ಆಲದಂಗಡಿ ರವಿ ನಿತ್ತೆ ಆಲದಂಗಡಿ ಅಂತೆ ಆಲದಂಗಡಿ ರವಿ ಆಯ್ ನಮ್ಮೊಟ್ಟಿಗೆ ಇತ್ತಲ ಗಿಡ ಒಂದಿತ್ತೆ ಆಯ್ ಪಂಡೆ ದನಿಕುಲೆ ಮುಲ್ಪ ಎಂಕಲ್ನ ಕಕ್ಕೆ ಪದೋಡು ಕಣತಿಯಾರ್ದ ಅಲ್ಪ ಒಂಜಿ ಎರುಂಡು ಅವು ನಮ್ಮ ಎಂಚಲ್ಲ ತೂಕ ಯಾನ ಏನು ಪಾತೆರು ಅಂಚ ಆಯೆ ಏನ್ ಮಾಡ್ತದ ಕಣತಿಯಾರು ಇತ್ತಂದುವೆ ಪುಟ್ಟೆಲ ಅಪ್ಪುಲ ಅಂದೆ ಕಕ್ಕೆ ಬದೋಡಿ ಇತ್ತನು ದುಂಬೆಂದು ಅಂದೆ ಅಂದೆ ಕಣತಿಯಾರು ದೇಜಣ್ಣ ಶೆಟ್ರು ಅಂದೆ ಇತ್ತಲ ಕಮ್ಮಲಡ್ ಪಾಲ್ ಆರ್ನೇರು ಅಲ್ಪ 6 ಎಡ್ಡೆ ಒಂಜಿ ನಟ್ಟು ತಾಂಕದ 6 ಒಂಜಿ ಬಾರಿ ನಟ್ಟು ಇಕ್ಲೆ ಬಾರಿ ಕಾಂಪಿಟೇಷನ್ ಇತ್ತು ಅಲ್ಲ ಎಂಕಿ ಬಲ್ಲ ಮಲ್ಲೆಡ ಒಂಜಿ ಸೆಕೆಂಡ್ ಮೆಡ್ಲ್ ಆತನ ನೆಕ್ ಗಿಡದ ಆತನ ಇದಕ್ಕ ಯಾನೇನು ಅಂತ ಎಂಕಾರು ಕೊರಿಯರ್ ಒಂಜಿ ಬಂದು ತೋಡೆ ಕೊಡ್ತೇರು ಅದಕ್ಕ ಎಡ್ಡೆ ಎಂಕ ಒಂಜಿ ಪತ್ತಂದು ಅಂದ್ ಆರ್ನ ಒಂಜಿ ಪ್ರಸಿದ್ಧಿ ಪಡೆದ ಅಪ್ಪುಲ ಪುಟ್ಟೆಲ
ಆ ಪುಟ್ ಅವು ಫಸ್ಟ್ ಗತೆ ಬತ್ತನಗ ಆ ಸಾಲದ ವಾ ವರ್ಷ ಬತ್ತನೆ ಈಡೆಗವು ಈ ಅಪ್ಪುಲ 4 ವರ್ಷ ಕರೀಲೆ 4 ವರ್ಷ 19 ಯಾನ ಕೊಡ ಅಂದೆ ಐಡುಕ ಸರಾಗ ಮೆಡ್ಲ ಒಂದೇ ಸರಿ ಸರ್ ಒಂಜೊಂಜೇ ವರ್ಷ ಪೋಪನಂಡ ಇತ್ತೆ 19 20 ಸಾಲುಡು ಈ ಅಪ್ಪುಲ ಪುಟ್ಟೆಲ ನಿಕ್ಲ ಪುದ್ದಾಡ್ ಪಾರದೆ ವಾ ವಿಭಾಗಡ ಮಲ್ಲೇಟೆ ಬಲ್ಲದ ಮಲ್ಲೆ ಅಪ್ಪಗ ಏತ್ ಮೆಡ್ಲಾದಿತ್ತು ನೆನಪಿತ್ತು ಅಪ್ಪಗ ಸುರೂಕಕ್ಕೆ ನಾಲದನ್ನ ಮೆಡ್ಲಾದ నేను బల్లెది మల్లెడిగిన నిశాన్ శెట్రి నేను మల్లెదేకి అంద నిశాన్ అంది ఫస్ట్ బత్తనగా నీర్న గిడ ఎరు గిడ ఐదు కవర్ ఆగి ಹುಷಾರಿಜಿ ಬಂತು ಆನಂದಿ ಪತ್ತಿ ಆಯ್ ಅಪ್ಪುಲ ಬುಟ್ಟಡ್ಲ 4 ಮೆಡ್ಲ್ ಮಾಡ್ತಿ ಬಲ್ಲದ ಮಲ್ಲೆ ಆನಂದೆರ್ಲ ಮಲ್ತು ಕೊಡ್ತೇವೆ ಫಸ್ಟ್ ಮೆಡ್ಲ್ ಮಾಡ್ತು ಆನಂದಿ ಅಂಚ ಅಂದಿ ಅಡುಗ ವಿಶ್ವ ಗಿಡ ಇವರು ಬೈಂದೂರು ವಿಶ್ವನಾಥ ದೇವಾಡಿಗೆ ಆಯಲ ಒಂಜೆಟ್ಟೆ ಮುಜಿ ನಾ ಐನ ದಲ್ಲ ಮೆಡ್ಲ್ ವಿಶ್ವಲ ಮಾಡ್ತಿ ದ್ವೇ ಜತೆನೆ ಗಿಡ ಅವು ವರ್ಷ 19 20 20 21 ಅಪ್ಪುಲ ಪುಟ್ಟೆಲ ಜೊತೆ ಮಲ್ತಿ ಗಿಡ ಐದುಕ 21 22 ದನ್ನ ಯಾನು ಕೊಳಚೂರ್ದೊಟ್ಟುಗು ಐಕು ದುಂಬು ಎಂಕಲು ಕಾರ್ಕಳ ಜೀವನದ ಅಡ್ಡೆ ಅಂತ ಮುಖೇಶನ ಒಟ್ಟುಗು ಬಾಡ ಒಯ್ನ್ ಅಪ್ಪುನ ಅಪ್ಪಗಳ ಮೆಡ್ಲಾತ ಅಪ್ಪಳ ಮೆಡ್ಲಾತ ಏತ್ ಮೆಡ್ಲಾತ ಐಟ್ ಐನ ಮೆಡ್ಲಾತ ಅಪ್ಪುಲ ಮುಖೇಶ ಗಿಡ ಏನೇರಪ್ಪಗ ಗಿಡೇನೆ ನಿಶಾಂತೆ ಗಿಡದೆ ಅಂಚ ಬೊಕ್ಕ ಕೊಳಚೂರ್ದೊಟ್ಟುಗು ಅವು ಅಪ್ಪುಲ ಓವುಲ ಜೊತೆ ಇತ್ತನೆ ಕೊಳಚೂರ ಕಾಜೆಲ ಸೀರೀಸ್ ಬೊಕ್ಕ ಪುಟ್ಟೆ ಜಲ ಆರ್ನೊಂಜಿ ಬೊಳ್ಳೆಲ ಕೊಳ ಇತ್ತ ಕೊಂಡೊಟ್ಟದ ಬೊಳ್ಳೆ ಆ ಬೊಳ್ಳೆ ಐಕ್ ಬೇತೆ ಒಂಜಿ ಏರು ಪಾಡ್ದಿದ್ದಾರೆ ಅವು ಕೊಳಚೂರ ಪುದರಡು ಒಂಜಿ ಕಂಬಳ ಹಾಕ್ಲ ಒಂಜಿ ಕಂಬಳ ಕಂಬಳ ಬಣ್ಣ ಇಂಕಡೆ ಇಂಚಿದ ಕಂಬಳ ಪೂರ ಎಂಕಿ ಓ ನಮ್ಮ ಪುತ್ತೂರು ಒಂಜಿ ಬುಡ್ದು ಉಪ್ಪಿನಂಗಡಿ ಮಂಗಳೂರು ಜಪ್ಪು ನಾರಿಂಗಾಣ ಇಂಚಿದ ಕಂಬಳ ಪೂರ ಓ ಮಂಜೂರು ಪೂರ ಯಾನೆ ಗಿಡ ಒಂದಿದ್ದೆ ಅಂಚಿಗೆ ಯಾನದಲ್ಲದಿಂಜ ಹೋಗುಳ್ನ ಅಜ್ಜಿ ಅಂತ ಬುಕ್ಕ ಪಂಡ ನಂದಳಿಕೆ ದೊಡ್ಡ ಅವೇಪ ಕಂಬೆಣ ಮೋಡನೊಟ್ಟುಗು ನಂದಳಿಕೆ ಅವು 3 ವರ್ಷದ ಪಿರವಡು ಅವು ಕೊಳಚೂರ್ದ ಆಪ್ನ ದುಂಬುಕ ಕೊಳಚೂರ್ದಾರೇ ಪಾತೇನೆ ಬಟ್ರು ನಮ್ಮ ಒಟ್ಟು ಗಡ್ಡೆ ದುಲ್ಲೇರು ಬಂದು ಗಡ್ಡೆ ನೆತ್ತ ಒಂದು ಎಂಕಳೆಗು ಕೊಳಚೂರ್ದಾರೆ ಪಂಡದು ಅಂಚ ನಂದಳಿಕೆ ಬಟ್ರನ ಮೋಡೆಡ್ ನೆಕ್ ಪಡ್ದು ಎಂಕ್ಲೆ ಸೀರೀಸ್ ಆತನ ಐಟ್ಲ 11 ಮೆಡ್ಲ್ ಆತನ 17 ಕಂಬಳಡ್ 11 ಅಪಗೆಲ್ಲ ಗಿಡ ಏನೆ ಶೆಟ್ರಿ ನಮ್ಮ ನಿಶಾನ್ ಶೆಟ್ಟಿ ಅಂಚನೆ ಏರಗಿತೆ ಹೈಯೆಸ್ಟ್ ಈರ್ನ ಎರು ಗಿಡ ಏನೆ ನಿಶಾನ್ ಶೆಟ್ಟಿ ಬದಿಗೊಳಿ ಜೋಗಿ ಬಿಟ್ಟು ನಿಶಾನ್ ಶೆಟ್ಟಿ ಮೆಟ್ಲ್ ಮಲ್ತು ಕೊರ್ನಲ್ಲ ಆರೆ ಆನಂದ ಎಂಕ್ಲೆಡ್ಡೆ ಮೆಟ್ಲ್ ಆತನ ನಾನು ಐಡುಕ ಸುರುಕು ಪ್ರಾಕ್ಟೀಸ್ ಸುರುತ ನೆಕ್ ನಮ್ಮ ಆನಂದ ಕುದಿಕ ಅತ್ತೆ 60 ರವಿ ಗಿಡ ಫಸ್ಟ್ ಒಂಜು ಸಾಯನೆ ಗಿಡ ಸೆಟ್ ಮಲ್ತು ಕೊರ್ನೇನೆ ಇಂಕ್ 60 ರವಿ 6 ಗಿಡನಾಗ ಮೆಟ್ಲಾತುಂಡ ರವಿನ ಗಿಡನಾಗ ಒಂಜಿ ರಡ್ಡದನ್ನ ಮೆಟ್ಲಾತ ಸೆಕೆಂಡ್ ಮೆಟ್ಲಾತ ಅವು ಲಾಸ್ಟ್ ಟೈಮ್ ಅಡೆ ಎಂಕ್ಲಿಗೆ ಎತ್ತನೆ ಜಾದ ಇಡುಕ ಕಂಬಳ ಮುಗಿಯೋನ್ ಬನ್ನಾಗ ಗೆತ್ತಂಡ ಇತ್ತೆ ಪೋಯ್ ಸರ್ತಿರ ಕಂಬಳಡು ಪೋಯ್ ಸಾರಿ ಕಂಬಳ ಅವರ ಅದೇನು ಕಾಜೆ ಸುರುಕಿತ್ತಂಡಿ ಬುಕ್ಕ ಕಾಜೆಯನ್ನು ಚೇಂಜ್ ಮಾಡ್ತದ್ದು ಕೊಳಚೂರು ಬೆಟ್ಟದ ಕಾಜೆ ಅಂದೆ ಬುಕ್ಕ ಅವು ಒಂದು ಮಾಡ್ದು ಬೇರ್ತೇರು ಆಪುಡು ಮಾಡ್ದು ನಾ ನೂಜಿ ಪಾಡಿದೇರು ಪಾಡಿಯರು ಫಸ್ಟ್ ಮೆಡ್ಲ ಅಂಡಿ ಅದಕ್ಕ ಎರು ಒಂಚೂರು ಆಪುಡು ಮಾಡ್ದು ಎಂಕ್ಲೊಂಜು ನೆಗ್ಲೆಕ್ಟ್ ಮಾಡ್ದ ಅದಕ್ಕ ಬೇತೆ ಮಂಜೂನೊಂಜಿ ಎರು ಪಾಡಿಯರು ನೆಕ್ ಅದಕ್ಕೊಂಜಿ 2-3 ಎರು ಬೇತೆ ಚೇಂಜ್ ಮಾಡ್ತೇವೆ ಅವು ಎರು ಸೆಟ್ ಆಯ್ತು ಪೋಯ್ ಸರ್ತಿ ಕಂಬಳಡಿ ಏತ್ ಮೆಡ್ಲಾತನ ಸರ್ ನಮಕ್ ಕುಳೂರ್ ಪೊಯ್ಯಲ್ ಮೂಜ ನಾಲದನ ಇಂಕೊಂಜಿ ಸೆಕೆಂಡ್ ಆತನ ಅರೆ ಒಂಜಿ ಫಸ್ಟ್ ಆತನ ನೂಜಿ ಪಾಡಿ ನಾಲ್ ರಡ್ ಮೆಡ್ಲಾತನ ರಡ್ ಮೆಡ್ಲಾತನ ಟೋಟಲ್ ಆದಿತ್ತೆ ಈತ್ ನಡೆ ಏತ್ ಮೆಡ್ಲಾದಿಪ್ ಸರ್ ನಮಕ್ ಮೋಸ್ಟ್ಲಿ ಒಂಜಿ 22 ಒಂಜಿ 35 ಮಿತ್ ನಾಲ್ಕನ ಇದ್ವೆ ಇಂದೇ ಜೊತೆ ಅನ್ನೊಂದು ಕಾಜಡ್ಲ ಬೊಳ್ಳಲ್ನ ಪಾಡ್ದ ಆತ ಸೀರೀಸ್ ಐಕ್ ದುಂಬು ನೆಟ್ಲ ಸೀರೀಸ್ ಆತಂದೆ ಎರಿ ಒಂದು ನಂದಳಿಕೆ ಮೋಡರ್ನ್ ಪಾಡ್ದಲ ಸೀರೀಸ್ ಅಂಚ ಇತ್ತದ ಒಂಜಿ ಖರ್ಚು ವೆಚ್ಚಡ್ ಒಂಜಿ ಎರು ಯಜಮಾನ್ರದ ಎಂಚ ಸರ್ ಪಣ್ಣೊಳ್ಳಿ ನನ್ನ ದುಂಬಗ ಬರ್ಪುನ ಎರಡ್ಲೋರಿ ಎರು ಕಟ್ಟುವ ಇಂಟ್ರೆಸ್ಟೆಡ್ ಬತ್ತುಂಡ ನನ್ನ ದುಂಬಗ ಎರು ಕಟ್ಟೋಳಿಯ ಎಂಚ ಪಂಡ ಇತ್ತದ ಪೊಸಿಷನ್ ಬಾರಿ ಕಷ್ಟ ಉಂಟು ನಾನು ಪಂಡ ಇತ್ತದ ಎಂಚಿನ ಪಂಡ ಒಂಜಿ ಎರು ಎಡ್ಡೆತನ ಮಾತ್ರ ಯಾವುಜಿ ಗುಡುಪುನಾಕಲ್ಲೇ ಎಡ್ಡೆ ಬೋಡು ಗಿಡವನಾಕಲ್ಲೇ ಎರು ಬೋಡು ಆ ಟೀಮ್ ಎಡ್ಡೆತ್ತನ ಎರು ಟೀಮ್ ವರ್ಕ್ ಎಡ್ಡೆ ಬೋಡು ಇದು ಬರೀ ಎರು ಎಡ್ಡೆ ಎತ್ತದ ಗಿಡವಣ ಹಾಕ್ಲತ್ತದ ಅದಾನ ಪೆರ್ಲ ಆಪ್ಸಿ ಆ ನೆಕ್ಕ ದಕ್ಕ ಒಂಜಿ ಇತ್ತನ ಮಾತ್ರ ಎರು ಪಕ್ಕ ಇತ್ತದ ಪೊಸಿಷನ್ ಉದ್ದೆ ಬಂಗ ಮ್ಯಾನೇಜ್ ಮಾಡ್ತಾರ ನಾಪಂಡು ಪಂಡ ಎಂಕ್ಲೆಗ್ ಅವೇ ದಟ್ಟಡು ಇತ್ತು ನಡಾಪಂಡು ಎಂಕ್ಲೆ ಆತು ಐತ ಬಗ್ಗೆ ದೊಲೈಜಿ ಅದನ್ನ ಒಂಚೂರು ಕಷ್ಟ ಪಂಡ ಕಂಬಳಕ್ ಬರ್ರ ದಾದ ಪ್ರೇರಣೆ ಸರ್ ಪಂಡಾರ ಪಂಡ ಒಂಜಿ ದೈವದ ಒಂಜಿ ಪ್ರೇರಣೆಗೆ ಅದೇ ನಿಜ ಕಂಬಳದ ಫೀಲ್ಡ್ ಇತ್ತು ಏರೆ ಕಂಬಳ ದುಂಬ ಪೂರ ತೋಂದಿತ್ತಾರ ಸರ್ ಪೋಂದಿತ್ತೆ ಇಂಟ್ರೆಸ್ಟ್ ತೋಂದಿತ್ತಾರ
ಐಕೋಸ್ಕರನೇ ಬರ್ತಾರೆ ಅಂದಂದೆ ಆ ದೈವದ ಒಂಜಿ ಕಂಬಳಗ್ ಪೂಕರೆಗ್ ಏರುಣ ಜಪ್ಪುಡು ಉದ್ದೇಶಕ್ಕೆ ಪ್ರಾರಂಭ ಮಾಡ್ತಾರೆ ಐದು ದುಃಖ ಉಂತಾದಿ ಪೋವಂದೆ ಇತ್ತೆಲ್ಲ ಆನೆಕ್ ಪೋಪರ್ ಇತ್ತೆಲ್ಲ ಪೋಂದೆ ಅಪ್ಪನ ಪುಟ್ಟ ಇತ್ತೆಲ್ಲ ಜಪಡ ಪ್ರತಿ ವರ್ಷ ಅಲ್ಲ ಆ ದೈವದ ಪೂಕರ ಉತ್ಸವಗ್ ಈ ವೇಳೆ ಹಾಕ್ಲೇನು ಪೋಯರ ಆಯ್ಜಿನ ಅಲ್ಲ ಜಸ್ಟ್ ಒಂಜಿ ಬೋದು ಅಡ್ಡ ಪೂರ್ಪಾದ ಬತ್ತದ ಬೇದರು ಮಾಡ್ತದೆ ಮುಹೂರ್ತ ಮಾಡ್ತದೆ ಪೂಕರೆ ಪಡ್ದು ಪ್ರಾರಂಭ ಕ್ರಮ ಮಲ್ಪನ ಮಲ್ಪ ಸರಿ ಈತೆ ಈ ವರ್ಷದ ಕಂಬಳಗ್ ದಾದ ಸಿದ್ಧತೆ ಸರ್ ಪಂಡ ವಾವಿ ಬಗಡಿ ಗಿಡಪರ್ ಬಳ್ಳದ ಮಲ್ಲೆಟೆ ಇತ್ತೆ ಕಾಜನು ಸೆಟ್ ಮಾಡ್ತದೆ ಓ ಹೊಸಬೆಟ್ಟು ಏರಿ ಕಾಜೆ ಬುಕ್ಕ ಏರವು ಕಾಜೆ ಎಲ್ಲ ಅಪ್ಪುಲ ಅಪ್ಪುಲ ಪುಟ್ಟಾಗ ತೂವೊಂದುಲ್ಲ ಪಂಡ ಎ ಬಿ ರಡ್ಡು ಜತೆ ಜನ ಒಂಜಿ ಒಂಜಿ ಜತೆ ಮಾಡ್ತದೆ ಪುಟ್ಟಾಗಿತ್ತು ನಾರಿಡು ಎರಡು ಮೂರು ಜನ ಎಂಕಲ್ಲ ಜಪ್ಪದ ಅನಿಲಣ್ಣೆಲ್ಲಗೆ ಏನೊಂದು ನಾರಿಡು ಮಲ್ಲೆಟ್ ಗಿಡ ಬೊಕ್ಕ ಇರುವೆಲ್ದ ಸತೀಶಣ್ಣೆಲ್ಲ ತೂಕ ನೆಕ್ಸ್ಟ್ ತೂಕ ಬಂದೆ ಅನ್ನದ ಹೆಜ್ಜಾಪಣ ಅಂಚ ಪುಟ್ಟಾಗ ಸರಿಯಾನ ಬುಡ್ಪಣ ಇರೋದಿಕ್ಕಂದ ಎ ಬಿ ಮಲ್ಪಗ ಈ ಜನ ಒಂಜೆ ಜತೆ ಯಾವ ಒಂಜ್ ಜತೆ ನಾರಿಡು ಪವಾಡು ಬಂದು ಅಂಚ ಯೋಜನೆ ಅಂತಂದೆ ಪಂಡ ಮೇಂಟೆನ್ಸ್ ಒಂಚೂರು ಲಾಭ ಜನಕಲ್ನಲ್ಲಿ ಇತ್ತ ಪಂಡ ಇವಡೆಡ್ಡೆ ರೂಲ್ ಎಂಕ್ಲು ಒಂದು ಮಾಡ್ತಾರೆ ಎಂಕ್ಲ ಇತ್ತದ ಅಧ್ಯಕ್ಷರು ಅದೇನು ಮಾಡ್ತದೆ ಮುಜ್ಜತ್ತೆಡ್ಡೆ ಪತ್ಯಾರ ಬೆಲೆ ಜನತಾ ಅಭಾವ ಅಂಚ ಅದ ಆಪುರ ತೂನಾಗ ತುಂಬ ಪೊಸಿಷನ್ ಕೊಂಚ ಜನ ಪಂಡ ಇತ್ತೆ ಕಂಡವಟ ಲೇಟ್ ಮಾಡ್ತಾ ಇತ್ತಾರೆ ಎರಡು ವರ್ಷ ದೂಕ 40 ಗಂಟೆ 48 ಗಂಟೆ ಜಬ್ರಾವತ್ ಅಪ್ಪ ಎಂಕ್ಲೆ ಒಂಚೂರು ಬೊಡಿಯೋದು ಎಂಕ್ಲೆ ಜನ ಪಂಡ 24 ಗಂಟೆ ಮುಗಿದಾನೆ ಎಂಕ್ಲೆ ಒಂಚೂರು ಬೆನಿಫಿಟ್ ಆಪುಂಡು ಏರ್ಲೆಗಳ ಆರೋಗ್ಯ ಆಪುಂಡು ಎಂಕಲೆಲ್ಲ ಆರೋಗ್ಯ ಎಡ್ಡೆ ಆಪುಂಡು ಜನಕಲ್ನ ಲೇಬರ್ಲ ಒಂಚೂರು ಖರ್ಚು ವೆಚ್ಚ ಆಪುಂಡು ಅದೇ ಪಂಡ ಈ 2 ದಿನ ಅನಾಗ 4 ದಿನ ಎಂಕ್ಲೆ ಪಂಡ ಮುಲ್ಪ ತೋಟದ ಮಸ್ತ್ ಬೇಲೆ ಪುಣೆ ಅಕ್ಲೆ ಬುಕ್ಕ ಬೇಲೆ ತಿಕ್ಕೊಂಡು ಬಜ್ಜಿ ಮುಜೆ ಶುಕ್ರವಾರ ರೆಡಿ ಮಲ್ಪೇರಿ ಆದಿತ್ಯವಾರ ಲಾಸ್ಟ್ ಗಂಡ ಶುಕ್ರವಾರ ರಜೆ ಶನಿವಾರ ರಜೆ ಆದಿತ್ಯವಾರ ರಜೆ ಸೋಮವಾರ ರಜೆ 4 ದಿನ ರಜೆ ಬೇಲೆ ತಿಕ್ಕೊಂಡು ಮುಜಿ ಅಂಚಾನಾಗ ಅವು ಆಮೇಲೆ ತೂನಾಗ ಬರೀ ಮಂಗ ರಡ್ಡೆ ದಿನ ಶನಿವಾರ ಹೊಡೆದು ಆದಿತ್ಯವಾರ ಕಾಂಡೆ ಮುಗಿದಾಡ ಅಕಲೆ ಆದಿತ್ಯವಾರ ರೆಸ್ಟ್ ತಿಕ್ಕೊಂಡು ಎಂಕ್ಲೆ ಬೇಲೆದ 2 ದಿನ ಅಡ್ವಾಂಟೇಜ್ ಸರ್ ಇತ್ತೆ ಈ ವರ್ಷ ಕಂಬಳ ತಗೊಂಡು ಬರೋದಿಲ್ಲ ಪಂಡಲಿ ಈ ಸರ್ತಿ ಪೂರ ಹೊಸ ರೂಲ್ಸ್ ಎಲ್ಲ ಬರೋದುಂಟು ಕಂಬಳದ ಮಸ್ತ್ ಚೇಂಜಸ್ ಅವನ್ ಬರ್ತಾನೆ ತುಂಬಾ ಸೆನ್ಸರ್ ಇದ್ದಾನೆ ಸೆನ್ಸರ್ ದಾದ ಪಂಡ್ ಪರ್ ಸರ್ ಕಂಬಳ ಚೇಂಜ್ ಆಯ್ನೆ ತುಂಬಾ ಪಂಡೆ ಜೋದಂಡ ತುಂಬಾ ಇತವರಿ ಇದು ಅಂದಾಂಡ ಓವುಲ ಅಂದು ಜಂಪ್ ಮಾಡ್ತಾನೆ ಬಂದು ಬೋದು ಟಿವಿ ತಗೊಂಡಿತ್ತೇನೆ ಅವು ಸರಿ ಇಜ್ಜ ಪಂಡ ಪ್ರಶ್ನೆ ಬೇತೆ ಅವು ಟೈಮ್ ಮಾರಿ ಲಾಂಗ್ ಇತ್ತ ಸೆನ್ಸರ್ ಆಕ್ಚುಲಿ ಎಡ್ಡೆ ಸರಿ ಅಣ್ಣ ಓರವ್ರ ಸೆನ್ಸರ್ ಕೈಗೆ ಹೋಗೋಣ ಅಪ್ಪ ಮಸ್ತ್ ದಾಪುಂಡು 0.3 ರಿಸಲ್ಟ್ ಲ ಬರ್ಪುಂಡು ಟಿವಿ ಬರ್ತದೆ ಆಕ್ಚುಲಿ ಬೇಗ ಆವುಡು ಇತ್ತಂಗಲ ಭಾಸ್ಕರ್ ಕೋಟಿಯನ್ ಅಧ್ಯಕ್ಷರು ಇಪ್ಪನಾಗ 14 ಗಂಟೆ ಆಯ್ನಲ್ಲ ಟೈಮ್ ಉಂಟು ಕಮಿಟಿದ ಅಧ್ಯಕ್ಷರ ಮುಕ್ಳೆ ಪಂಡದು ಅವು ಎರುತಾಕಲ್ನ ಪೋಲ್ಟಾಪಡೆ ಕಂಬಳದಾಕಲ್ಲ ಒಂಚೂರು ಐಟ್ ಇನ್ವಾಲ್ವ್ ಆಡ್ನಾಂಡ ಬೇಗ ಮಲ್ಪೇರ ಐತೆ ಬರೀ ಕಮಿಟಿ ದಾಖಲೆಯನ್ನು ಬಂಡದಲ್ಲ ಪ್ರಯೋಜನ ಮಾತಾಡಲು ಸಹಕಾರ ಬೇಗ ಮೈಪೇರ ಸರ್ ಇತ್ತದ ಈ ಸರ್ತಿದ ರೂಲ್ಸ್ ಬಗ್ಗೆ ಅವು ಇಂಪ್ಲಿಮೆಂಟ್ ಆಪನ ಎಂಚ ಸರ್ ದಯಪಂಡ ಆವಡು ಇತ್ತೆ ದಯಪಂಡ ಎಂಕ್ಲೈಟ್ ಬಾರಿ ಮಾಡ್ತದ ಎಂಕ್ಲ ಇಂಟ್ರೆಸ್ಟ್ ಉಂಟು ದಯಪಂಡ 24 ಗಂಟೆ ಲಯ ಆಡ್ನಾಡ ನಂಕ್ಲ ಬೆನಿಫಿಟ್ ಆಪುಂಡು ಎರ್ಲನ ಆರೋಗ್ಯ ಲಾಭ ಇತ್ತ ಬಂದ ಇತ್ತೆ 18 ಕಂಬಳದಲ್ಪ ಇತ್ತೆ 24 25 ಕಂಬಳ ಮುಂಟಾದ ಆಕ್ಚುಲಿ ಎಂಕ್ಲಿದ ಮೋಡ್ಲಂಗೆ ಮಾಚಿಡುಕವಾ ಕಂಬಳ ಬೋದು ಎರುಕು ದೊಂಬುದ ಪೆಟ್ಟ ಆಪುಂಡು ಕೈತ ಆರೋಗ್ಯದ ಆಪುಂಡು ಈ ಸರಿ ರಡ್ಡೆ ಎಡ್ಡೆಡ್ಡ ಎರು ದಾಂಡ್ ದಯಪಂಡ ಅವು ಉಜ್ಜನ ಬಂಡ ಎಫೆಕ್ಟ್ ಅಂಜನ ಪಂಡ ಏಪ್ರಿಲ್ ಪುರ ಗಿಡ ದಯಪಂಡ ಮಾರ್ಚ್ ರೋಮ ತಾಲೂನ ದಾಪುಂಡು ಆ ಟೈಮ್ ಮೇಯ್ ಬೇನೆ ಆಪುಂಡು ಐದು ಬುಕ್ಕ ಎರು ಆಕ್ಚುಲಿ ದುಂಬುದ ನೆತ್ತ ಪಿರಡ್ ಗಿಡೇರ ಬಳ್ಳಿ ಬಂದು ಇತ್ತ ಪಂಡ ಒಂಜಿ ಟೈಮ್ ತಕ್ಕಂದ ಆಪುಂಡು ಏಪ್ರಿಲ್ ದಾಪುಂಡು ಐಕಲ ಬಾರಿ ನೋಡು ಫುಡ್ ನೆಟ್ ಬುಕ್ ಐಕ ರೆಸ್ಟ್ ಒಬ್ಬರ ಎಡ್ಡೆ ದಿತ್ತನ ಮಾತ್ರ ಆಯ್ತಲ್ಲ ಒಂದು ಏಪುಣ ಅವೇ ಈ ಸರ್ತಿ ಒಂಜಿ ಟೈಮರ್ ಸಿಸ್ಟಮ್ ಪಂಡ ಅಲ್ಪ ಗೇಟ್ ಸಿಸ್ಟಮ್ ದ ಬಗ್ಗೆ ಒಂಜಿ ಪ್ರಾಯೋಗಿಕ ಮಲ್ತೇರಿ ಅವು ನಮ್ಮ ಕಂಬಳಡ್ ಇಂಪ್ಲಿಮೆಂಟ್ ಮಾಡ್ತಾರೆ ಸಾಧ್ಯತೆ ಉಂಡ ಸರ್ ಗೇಟ್ ದ ಅವಿತೆ ಅವನು ರೈತ ಬಗ್ಗೆ ಮೊರಾಲ್ನೆ ಪಿಳಿಕುಲಾಡ್ ಚರ್ಚೆ ಮಾಡ್ತದ ಅವು ಹತ್ತನಾಂಡ ಇತ್ತೆ ಪಾಯಿಂಟ್ ಎಂದು ಇತ್ತು ಸೆನ್ಸರ್ ಡೇ ಸರಿ ಮಲ್ಪೋಡು ಬಂದು ಬುಡುಪುನ ಟೈಮ್ ಮಲ್ಲೆಕ್ 10 ನಿಮಿಷ ಬುಕ್ ಒಂಜಿ ಒಂದು 14 ಬತ್ತೊಂಜಿ ಟೈಮು ಎಡ್ಮಗ್ ಬತ್ತೊಂಜಿ ಟೈಮು ಸೆಮಿಗ್ ಬತ್ತೊಂಜಿ ಟೈಮ್ ಅಂಚೆ ಬರ ಮಲ್ತದೆ ಅವು ಆ ನೆಟ್ ಒಂಜಿ ಮಲ್ತನಾಡ ಬೇಗ ಆಪಣ ಚಾನ್ಸಸ್ ಉಂಟು MBA ಅಪ್ಪು ಮಾತೆಕ್ಲ ಸೆಟ್ ಆಪಣ ಅಪ್ಪು ಪಂಡ MBA ಪುಟ್ಟೆ ಆನಂದೇ 4 ಮೆಟ್ಲು ಮಲ್ತದೆ ಬೇಡ್ಲ ಪುಟ್ಟಾಡ್ಲ ಅದು ಇತ್ತಗ್ಲ ಆನಂದ ಎಂಚಿರ ಪಂಡ ಜತೆ ನೆಗಿಟಂಡ 2 ಮೆಟ್ಲು ಮಲ್ಪೆ ಬಂದು ಹುಟ್ಟಿ ಬಂದು ಬೇನ ಜತೆ ನಲ್ಲೂರು ಬಂದು
ಮುಕ್ಕುಲ್ಲ ನಲ್ಲೂರು ಊರದ ಪುದ್ದಾರತೆ ಐ ಪುದಾರ ಎರುಕು ನಲ್ಲೂರ್ದ ನಲ್ಲೂರು ನಿಂಗ್ಲೇ ಮೆಡ್ಲೆ ಮಕ್ಳು ಜತ್ತೆ ಮಲ್ತೀರಿ ನಾಲ್ ಮೆಡ್ಲೆ ಮಲ್ತೀರಿ ಅಣ್ಣ ಕರಿ ವರ್ಷ ಭಯಂಕರ ಬೇಜಾರತ್ತ ನನ್ನ ನಿಂಗ್ಲೇ ದುಂಬ ಐಕು ದುಂಬ ಸಹ ಫಸ್ಟ್ ಐದು ಸೆಕೆಂಡ್ ಆತನ ಕರಿ ವರ್ಷದ ಮೂಜಿ ಆತನ ಅಂಜ ಭಯಂಕರ ಬೇಜಾರತ್ತ ಬೆಂಗಳೂರು ಕಂಬಳ ಮಲ್ಪ ಶಿವಮೊಗ್ಗದ ಕಂಬಳ ಮಲ್ಪ ಅಲ್ಪ ಮಲ್ಪುನ ಹಿಡ್ದು ಮಲ್ಪುನ ಎಡ್ಡೆಗೆ ಕೆಲವ್ರದಾದ ಪಂಪೇರ್ ಬಂಡ ಅಲ್ಪ ಮಲ್ಪುನ ದುಂಬು ನಮ್ಮ ಊರುಡ್ ಮಸ್ತ್ ಕಂಬಳ ಉಂತುದು ನಮ್ಮ ಈರ್ಪಂಡರ್ ಮಂಜೇಶ್ವರ ಉಂತುದು ಪೈವಳಿಕೆ ನಮ್ಮ ಈದುದ ಕಂಬಳ ಉಂತುದು ಎಷ್ಟೋ ವರ್ಷ ಐನು ಸ್ಟಾರ್ಟ್ ಮಲ್ಪೊಲೆ ತನಕೇನು ಜನಕ್ಕೇನೊಂದು ಇಲ್ಲ ಐತ ಬಗ್ಗೆ ಇರ್ದಾದ